ತುಲೆ ಎಂಕುಲಿತ್ತೆ ಸಾಯಿಬಾಬಾನ ದುಂಬು ಆರ್ನ ಕಾಲಡ್ ಆರು ಎಂಚೆತ್ತಿರು ಪಂಡದು ಮೂಲ ಒಂಜಿ ಚಿತ್ರೀಕರಣ ರೂಪ Wait, wait. Then you want to see. आप लोगों को बोल के सुनाओ। डमरू है डमरू। डमरू को बाहर वो जानवर है देखो बन के तैयार। चलो अभी दिखा देते काटने वाले को तो अलग कर देंगे आप और खाने वाले को इसे ये क्या पिजन है ये पिजन है इसका बोलो चोर देखो और पकड़ लिया ना हटा पड़ता दिखा जगवा जैसा थोड़ा ತುಲೆಯನ್ನು ಒಂದೇನೊಂದಿದೆ ತೊಂಡೆನ್ ಬ್ಯಾಗ್ ಶೂಕೊಂಡು 100 ಹಾಯ್ ಗುಡ್ ಮಾರ್ನಿಂಗ್ ಲಕ್ಕಿ ಅಂಕು ಪೂರೆಲ್ಲ ತಂಜಿ ಬೆಚ್ಚ ಬೆಚ್ಚ ನೀರು ಮಕ್ಕಳ ಟೈಮಿಂಗ್ ಉಂಟು ಬೆಚ್ಚ ನೀರಿಗೆ ಪುಲ್ಲೆ ಕಂಡು 5 ಗಂಟೆ ಹಿಡ್ದು 8 ಗಂಟೆ ಮುಟ್ಟಗೆ ಅಂಚ ರಪ್ಪ ಲಕ್ಕಿಯನು ಲಕ್ಕದು ತೊಂಜಿ ನಾನೊಂಜಿ ಬೆಚ್ಚ ಬೆಚ್ಚ ನೀರು ಒಂಜಿ ಮೀಯೋಡು ಮೀದ ಹಿಡ್ದು ಕೊಂಚ ಚಾಪರ ಬಲಿಪೊಡು ಜೋಗ್ಲೂರ ರಡ್ಡಲ ಜೈದ ಮೂಲು ಚಳಿ ಪಂಡ ಉಂಡದ ಈ ಒಂದು ಖಾಲಿ ಕಾರಡು ಒಂದು ನೆಲಕ್ಕೆ ಕಾರು ಟಚ್ ಮನ್ಪರ ಜಾತು ಚಳಿ ಭಯಂಕರ ಚಳಿ ಉಂಟು ನಮ್ಮ ಕುಟ್ಲಡಿ ನಮ್ಮ ನೆಪ್ಪಂದು ಚಳಿ ಬಕ್ಕ ಇತ್ತೆ ವಿಂಟರ್ ಸೀಸನ್ ಆಯ್ತಾ ಚಳಿ ಉಪ್ಪುಂಡು ಅಣ್ಣ ಮುಲ್ಪ ಮಾತ್ರ ವಿಪರೀತ ಉಂಡು ಚಳಿ ಅಂಚ ನಿತ್ತೊಂಜಿ ರಪ್ಪಂಜಿ ಬ್ರಷ್ ಮಂತದೊಂಜಿ ರಪ್ಪ ಮೀದು ಬಕ್ಕ ಪಿದೆ ಔಟ್ ಸೈಡ್ ಚಾಪರೆ ಪೋಡು ಎನ್ನ ಮೀದು ಪುರಾಂಡು ಫ್ರೆಶ್ ಆದ ಪಿದಾಡಿಯನ್ನ ನಾನು ಒಂಜಿ ಪಿದೆ ಪೋದೊಂಜಿ ಚಾಪರ್ಕ ಬಣ್ಣದು ಯಾನ್ ಮೂಜಿ ಪಿದೆ ಪೋಪಿನ ಪತ್ತೊಂದು ಬೈದಿನ ಒಂಜಿ ಬನ್ನಗ ಪಾಡೊಂದು ಬೈದಿನ ಬಕ್ಕೊಂಜಿ ಶಿರಡಿ ಪೋನ ಒಂಜಿ ಸಾರಿ ಪಾಡಿಯನು ಬಕ್ಕ ಒಂದು ಗ್ರೀನ್ ಕಲರ್ದ ಮೂಜಿ ದೇಪಣ್ಣ ಜಾಸ್ತಿ ಪತ್ತೊಂದು ಮತ್ತು ನನ್ನ ಲಗೇಜ್ ಇಲ್ಲ ಜಿನ್ನಿನಾಡ ಒಂದು ಪತ್ತೊಂದು ಪೇರ್ನೆ ಕಷ್ಟ ಆಪುನು ಬಕ್ಕ ಮುಲ್ಪಲ ಜಾಸ್ತಿ ಪರ್ಚೇಸಿಂಗ್ ಮಂತುಜೆ ದೇಪಣ್ಣ ಒಂದು ನಮ್ಮ ಲಗೇಜ್ ಪತ್ತೊಂದಾಗ ನಮ್ಗೆ ಸ್ಲೀಪರ್ ಕೋಚ್ ಆಡ ನಮಗೆ ಬೇತೆ ಲಗೇಜ್ ತೀರ ಜಾಗೆ ಪೂಜಿ ನಮ್ಮ ಸ್ಲೀಪರ್ ಕೋಚ್ ಸೈಡ್ ಜೆತ್ತಿನ ಅಲ್ಪನೆ ಲಗೇಜ್ ತೀವಡಾಪುನು ಐಕೆ ದಾಲ ಪರ್ಚೇಸ್ ಮಲ್ದು ಜಾನ್ ಮುಲ್ಪ ಪೂರ ಎಕ್ಸ್ಟ್ರಾ ಪತ್ತೊಂದು ಪೇರ್ಲ ಪೂಜಿ ಪಂಡದು ಪತ್ತೊಂಡ್ರೆಲ್ಲ ಬೋಡದ ಜನ ಒಂಜಿ ಲಗೇಜ್ ಪತ್ತೊಂದು ಬಾರಿ ಬಂಗಡು ಅಂಚ ಬಕ್ಕ ಒಂಜಿ ಮೂಜಿ ಜನ ಪಂದಿತ್ತೀರಕ್ಲಿಗೆ ಒಂಜಿ ಪತ್ತೊಂದು ಬಾರಿ ಬಾಬನಲ್ತ ಅಂಚ ಅವೇನೊಂಜಿ ಪರ್ಚೇಸ್ ಮಾಡ್ತೇನೆ ಬಕ್ಕ ನಮ್ಗೆ ಡ್ರೆಸ್ ಪೂರ ನಮ್ಮ ಕಲ್ಪನೆ ನಮ್ಮ ಊರುಡೆ ಪರ್ಚೇಸ್ ಮನ್ಪುಲೆ ದೇಪಣ್ಣ ನೆಟ್ ಹಿಡ್ದು ಕೂಡ ತುಂಬೊಂದು ಪೋಪಿನಿಕ್ ಅಂಚ ಸೊ ಎಂಕುಲಿತ್ತೆ ನಾನು ಒಂಜಿ ಬ್ರೇಕ್ಫಾಸ್ಟ್ ಮಾಡ್ತಾರೆ ಪಿದಳು ಚಾಪಲೆ ಬೈದ ಹೋಟೆಲ್ಗೆ ಇಮೇನ ನನ್ನ ಬರೋಡು ಪಲಾವ್ ಮಕ್ಕಳು ಪಲಾವ್ ಆರ್ಡರ್ ಮಾಡ್ತೀನಿ ಪಲಾವ್ ಲೇಟ್ ಹಾಕೊಂಡು ಅಂಚೆ ಪಕ್ಕ ಇಡ್ಲಿ ವಡನೆ ಒಂದು ಬೆಚ್ಚ ಬೆಚ್ಚ ಆದ ಎಡ್ಡೆ ಉಂಡದ ತುಲೆಯನ್ನು ಒಂದೇನೊಂದಿದೆ ತೊಂಡೆನ್ ಬ್ಯಾಗ್ ಶೂಕೊಂಡು 100 ರೂಪೀಸ್ ಕಾವಲಿ ಶೂಕೊಂಡು ಬ್ಯಾಗ್ 150 ಬಂಡೆ ಅದಕ್ಕೆ 100ಗೆ ಕೊರಿಯೆ ಇಂಚಿನ ಕಲರ್ ಹಿಡ್ದಿತ್ತು ನೋಡು ಡ್ರೆಸ್ಗೆ ಮ್ಯಾಚಿಂಗ್ದ ಶೋಕೊಂಡು ಬ್ಯಾಗ್ ತುಲೆ ನಾಮ ಪಾಡ್ನಿ ಮುಲ್ಪ ಪ್ರತಿ ಒಂಜಿ ಗಲ್ಲಿ ಇಂಚಿನ ಒಂಜಿ ನಾಮ ಪಾಡು ಒಂದು ಬಲಿಬರೋ ಒಂದು ಉಪ್ಪೇರು ಅಂಚ ಒಂಜಿ ಎಲ್ಲಿ ಹುಡುಗಿ ಬತ್ತು ಪಾಡಿ ಒಂದೇನು ನಾಮನ್ ಪಾಡಿ ಅಂಚ ಜೋಕಲ ಬಿಸ್ನೆಸ್ ಮುಲ್ಪ ಪ್ರತಿ ಮಕ್ಕಳು ಪೂರ ಬುಡ್ಚಿ ಬಂಡೇರು ಯಾನ್ ಹೊರ್ತಿ ಪಾಡ್ಪಾಯ್ ಪಂಡ ಎಲ್ಲಿ ಹುಡುಗಿ ಬತ್ತೀನಿ ಪಾಪ ದೀದಿ ಲಗಾಯಿ ಬರೋದಿತ್ತೆ ಬಕ್ಕ ಏನು ಉಣ್ಮಂತೇನು ಪಾಡಿಯನು ಅಂಚ ತುಲೆ ಲಾಸ್ಟ್ ಟೈಮ್ಲ ಪಾಡ್ದಿತ್ತೇನೆ ನಾ ಒಂಜಿ ವಿಡಿಯೋ ಉಂಡು ನಾಮ ಅಂಚ ನಾನೊಂಜಿ ರೂಮ್ ಬತ್ತ ನನ್ನ ಇತ್ತೊಂಜಿ 10 ಗಂಟೆಗೆ ಇಂಕ್ಲಿಗೆ ನೆಟ್ ಹಿಡ್ದು ಒಂದು ಪೋಯರೆ ಹಿಡ್ದು 1 ಗಂಟೆಗೆ ಇಂಕ್ಲಿಗೆ ಬಸ್ ಬರ್ಕೊಂಡು ಹೋಯ್ತೆ ನೆಟೇನೆ ಅವು ಕೂಡ ಸ್ಟಾಪ್ಗೆ ಪೋಡು ಹಾಪು ಇಂಕ್ಲು ನೆಟ್ ಹಿಡ್ದಿತ್ತೆ ನಾನು ಎಂಕ್ಲು ಚೆಕ್ಔಟ್ ಮನ್ಪುನಿತ್ತೆ 11 ಗಂಟೆ ಚೆಕ್ಔಟ್ ಮನ್ಪ ಬಕ್ಕ ಹಿಡ್ದ ಕೊಂಚೂರು ಟೈಮ್ ಪಿದೈಡೆ ಸ್ಪೆಂಡ್ ಮನ್ಪೋಡು ದಯಪಣ್ಣ 1 ಗಂಟೆದ ಬಸ್ ಉಪ್ಪುನು ಇಂಕ್ಲಿಗೆ ಅಂಚ ಬಕ್ಕ ಒಂಚೂರು ಒಂಜಿ 2 ಗಂಟೆ ಮುಟ್ಟ ಎಂಕ್ಲು ಪಿದೈಡೆ ಓಲಾಂಡಲ ಒಂಜಿ ನೆಟ್ಟೆನೆ ಒಂಜಿ ಸಾಯಿಬಾಬನ ಒಂಜಿ ಥೀಮ್ ಪಾರ್ಕ್ ಉಂಡು ಅಡಿಗೆ ಪೋಡು
ಹಿಡ್ದಕ್ಕ ಬಕ್ಕ ನಮ್ಮ ಕುಡ್ಲಾಗ ಪ್ರಯಾಣ ತುಲೆ ಎಂಕುಲಿತ್ತೆ ಸಾಯಿಬಾಬಾನ ದುಂಬು ಅರ್ನ ಕಾಲಡ್ ಆರು ಎಂಚೆತ್ತಿರು ಪಂಡದು ಮೂಲೊಂಜಿ ಚಿತ್ರೀಕರಣ ರೂಪಡ್ ಉಂಡು ಅಂಚ ಮೂಲೊಂಜಿ ಪೋಯಿನ ವರ್ಷಲ ಎಂಕುಲು ಬೈದ ನೆತ್ತ ಆಲ್ರೆಡಿ ಪಾಡ್ದೇನು ಕೊಡಂತೆ ಹೊಸತ್ತು ಸಬ್ಸ್ಕ್ರೈಬರ್ ಏರ್ ಮಾತ ತೂತು ಜೇರು ತುಲೆ ಅಕ್ಲಿಗೆ ಅನ್ ತೂಪಾಯ ತುಲೆ ಬಾಬಾ ದುಂಬು ಅರ್ನ ಕಾಲಡ್ ಎಂಚೆತ್ತಿರು ಪಂಡದು ಮೂಲು ಒಂಜೊಂಜೆ ಒಂದು ಇಟ್ಟು ತುಲೆ Pay pay. Ana wala ya puchar ko puna. Debwa ಗೋಡೆ ತಳ್ತ ಅಂಚಿ ಅಂಚಿ ಸನ್ಲೈಟ್ ತೋ ಆನಿ ಪೂದಿತ್ತ ನಂದು ಇದೆ ನಾನು ಸೂಪರ್ ಕೂಲ್ ಪೋಸ್ ಕೋ ಯಾವ मैं सही बात है मैंने ऐसे बैग में हाथ डाला ना तो आपको लगा दो डाला पर एक ही है और हाथ खाली देखो ज़्यादा इधर आ जल्दी देखो एक कॉइन है ना ये कॉइन बाद में आप इसमें ये कॉइन लगा दो फू
Ego ಖರ್ಚು ಇತ್ತು ಸೂಪರ್ ಆಗಿದೆ ಖರ್ಚು ಪರಿದಿದ ನಮ್ಮನೆ ಕೊರ್ನಿ ಮಲ್ಲೈಜಿ ನಮಕ್ ಕನಿಕರ ಜಾಸ್ತಿ ಅಂಚದು ಸ್ವಲ್ಪ ಲಗೇಜ್ ಅಲ್ಲ ಅಲ್ಪ ನಮ್ಮ ಲಾಸ್ಟ್ ಟೈಮ್ ಗೊಬ್ಬುದೀನಿ ಮೇ ಬಿಜ್ಜುಲ ಸೋನಲ ಮಿತ್ಬೋದಿತ್ತ ಎತ್ತ ಲಾಸ್ಟ್ ಟೈಮ್ ನಾ ಅಲ್ಪ ಬೆಂಚಿಡ್ದಿಲ್ಲ ಬಿಜ್ಜು ಬೆಂಚಿಡ್ದಿಲ್ಲ ಲಾಸ್ಟ್ ಟೈಮ್ಲ ಮುಲ್ಪ ಬತ್ತದಿತ್ತ ಲಾಸ್ಟ್ ಟೈಮ್ ನಾನು ಯೆಲ್ಲೋ ಕಲರ್ದ ಚೂಡಿದಾರ ಪಡ್ದಿದ್ದೀನಿ ಒಂಜಿ ಚಿಕ್ಕದ ಮರಕ್ಕೆ ಮಿತ್ತಾರ್ದೇನು ಅವು ಒಂದೇ ಪ್ಲೇಸ್ಗೆ ಬೈದೀನಿ ನಾನು ಚಿಕ್ಕದ ಮರಕ್ಕೆ ಮಿತ್ತಾರ್ದು ಉತ್ತಿನ ಸೀನ್ ಒಂಜಿ ಇತ್ತೆ ಈ ಸಲ ಅವೇ ಪಾರ್ಕ್ಗೆ ಬೈದೇನು ಕುಲ್ತುಲೆ ಅವೇ ಸಾಯಿಬಾಬಾನ ಏನು ಪಂಡೆತ್ತ ದುಂಬಾರ ಅರ್ನ ಕಾಲಡ್ ಎಂಚೆ ಎತ್ತಿರ ಪಂಡದು ಅವು ಒಂಜಿ ಭಾರಿ ಶೋಕು ಮೂರ್ತಿದ ಮುಖಾಂತರ ಚಿತ್ರಿ ಮುಂದು ಒಂಜೊಂಜಿ ಮೂರ್ತಿನ ಕೊಲ್ಲದಿತ್ತೀರ ಅರ್ನ ಕಾಲಡ್ ಎಂಚೆ ಎತ್ತಿರಂದು ಅಂಚ ಇತ್ತೆ ತುಲೆ ಯಾನೊಂಜಿ ಉಜ್ಜಲು ಕಾತೊಂದಿಲ್ಲ ಅವಳೊಂಜಿ ಪುಂಜುಗು ಮೇಲೊಂದು ಇತ್ತೆ ಎಂಕ್ಲು ಅಂತ ನೇಲು ಬಚ್ಪನ್ ಕಾ ದಿನ್ ಯಾದ್ ಆ ಗಯಾ ಅವಳೊಂಜಿ ಪೊಣ್ಣೊಂಜಿ ಫೋಟೋ ತೆತ್ತೊಂದುಲ್ಲಕ ಮುಲ್ಪ ಈ ಪಾರ್ಕ್ಡ್ ಅವಳು ತುಲೆ ಅಲ್ಪೊಂಜಿ ಬಾಡಿಗೆದ ಡ್ರೆಸ್ ದೀತೇರು ಅವೇನು ಪಾಡ್ದು ನಮಕ್ ಫೋಟೋ ತೆಪ್ಪೊಂದು ಪೊಣ್ಣನ ಒಂಜಿ ಫೋಟೋ ತೆತ್ತೊಂದುಲ್ಲೇರತ ಮೂಲು ಡ್ರೆಸ್ ಉಪ್ಪುಂಡು ಅಂಚಿನ ಲಂಬಾಣಿ ಟೈಪ್ದ ನಮಕ್ ಮುಲ್ಪ ಬಾಡಿಗೆಗೆ ಫೋಟೋಗೂ ವೀಡಿಯೋಗೆ ಬರೋ ಮನ್ಪೆರೆ ಎಡ್ಡೆ ಅಂಚೆ ಶೋಕ್ ಲಾಸ್ಟ್ ಟೈಮ್ ನಿತ್ತನು ಇತ್ತೆಂಗ್ಲಿಗೆ ಆಲ್ರೆಡಿ ಇತ್ತೆ 1 ಗಂಟೆ ಬಸ್ ಉಂಡು ಇಜಿನ ಒಂಜಿ ಅಂಚಿನ ಆ ಟೈಪ್ದ ಡ್ರೆಸ್ ಪಾಡ್ದು ಫೋಟೋ ವೀಡಿಯೋ ಬರೋ ಮನ್ಪು ತುಲೆ ಇನಿ ಅಂಕಲು ನಾನ್ ವೆಜ್ ತಿನ್ನೋದಿಲ್ಲ 5 ದಿನ ಆಯ್ತು ಚಪಾತಿ ಬಕ್ಕ ಚಿಕನ್ ಮಸಾಲ ಇನಿ ಪೂಪುನ ತೆಂಕಲು ಅಂಚೆ ಇನಿ ನಾನ್ ವೆಜ್ ತಿನ್ನೋದಿಲ್ಲ ಚಪಾತಿ ಬಕ್ಕ ಚಿಕನ್ ಮಸಾಲ ತುಲೆ ಅಂಕಲು ಅವೇ ಬಸ್ ತಿಕ್ಕದೇನೆ ರಿಟರ್ನ್ ಪೋನಗಲ ಕುಡ್ಲಾಗ ತುಲೆ ತೆಂಗು ಬತ್ತು ಕುಲ್ನೆ ಒನಸ್ಪುರ ಆದೆ ಬತ್ತಿಂದ ಪಕ್ಕಂದು ಅಂಚ ಇತ್ತೆ ಈ ಸಲ ರಿಟರ್ನ್ ಪೋನಾಗ ಮಕ್ಕಳು ಹಸ್ಬೆಂಡ್ ಬಕ್ಕ ಮುಲ್ಲ ಮಗಿ ತಿರ್ತದೇಟ್ಟು ಎಂಕ್ಲನೆ ತಿರ್ತದೇಟ್ಟು ಲೋವರ್ ಎಂಕುಲು ಮಿತ್ತರು ಅಪ್ಪರ್ ವಿಜಯ್ದ ಇದೆಲ್ಲ ಯಾನು ಬರೀಟ್ ವಿಂಡೋ ಸೈಡ್ ವಿಜಯ್ದೆ ಕಿಮ್ಮೆ ಬಂತೀನಿ ಮಮ್ಮಿ ಯಾನು ಬರೀಟ್ ಬರ್ತೆ ಅನ್ನು ಅಂಚೆ ಯಾನು ಐತೆ ಒನಸು ಉಂಟವ್ರಿಗೆ ಮುಲ್ಪ ಉಳ್ಪನ ಅಪ್ಪ ಯಾನು ತಿರ್ತು ಗೋಪೆ ಅಂದು ಲೋವರ್ ಅಲ್ಪ ತಿರ್ತು ಗೋಪೆ ಅಂದು ಆರು ತಿರ್ತು ಮುಗ್ಳು 2 ಜನ ಮಿತ್ತು ಬರ್ಬೇಕು ಅಂಚೈತೆ ಮನಸ್ಸಿಗೆ ಉಂಟನಗ ಯಾನು ತಿರ್ತು ಗೋಪೆ ಅಂದು ಅಣ್ಣ ಮಿತ್ತರು ಶೋಕ್ ಆಗ್ತದೆ ಸೀನರಿ ಇನ್ನೆಂತುಲೆ
ದಾಲೆಗೆ ಜೈದ ಕಾಲ್ ಕಮ್ಮಿ ಎಂಕುಲು ಇತ್ತೆಲ್ಲ ನೈಟ್ ಇಲ್ಲ ನಾನ್ ವೆಜ್ ಒನಸ್ ಮಂತೀನಿ ನನ್ನ ಇಲ್ಲಗೆ ಎಂತ ಪೋಪಿನತ ಇಂಕುಲು ಡ್ರೈವರ್ ನಕ್ಲು ಪೋಪಿರಂದ ರಪರಪ ಒನಸ್ ಮಂತೀನಿ ಆಂಡ ಅಕುಲು ಅಲ್ಪ ತುಲೆ ಬಂದೇ ಉಂಡು ಅಲ್ಪ ಅಕುಲು ನಾನಲ್ಲ ಒನಸ್ ಮಂತಂದಿಲ್ಲ ಎಂಕುಲು ರಪರಪ ಎಂಚ ಉಂಟ ಮೀಜಿ ಅಂಚ ಹಾಂ ಬತ್ತೀರ ತುಲೆ ನಮಗೆ ತಿಂದದ ಒನಸ್ ಮಂತ ಬೈದ ಕೂಡ ನಡಿತು ಕೂಡ ಆಸೆ ಇಲ್ಲ ಇನ್ನೇನು ತಿನ್ನಿಯಡೆ ಯಾನೆ ಮಲ್ಲ ತಿಂಬಟೆದಿ ಎಂಕೆ ಒನ ಸಾಯ್ಬೇಕ ತಿನ್ನೋಡು ರಾತ್ರಿ ಪೂರ ತಿನ್ಪುನ ಅಭ್ಯಾಸ ಉಂಡು ಒನ ಸಾಯ್ಬೇಕ ಅಂಚ ಎಂಕೆ ಎನ್ನ ಫೇವ್ರೆಟ್ ಮೂಲ ಕಟ್ಲೆ ಹೋಗ್ತಂದೆ ಕಟ್ಲೆ ಬರ್ತದೆ ಒನ ಸಾಂಡು ನೇರು ಪನ್ನೊಂದಿಲ್ಲ ನಿಕ್ಲು ಇಂಚಿನ ಮಾರ ತಿಂಬಟೆ ಇರ್ಲಕ ಅಂಚನೆ ಕ್ಯಾಡ್ಬರಿ ಚಾಕ್ಲೇಟ್ಸ್ 5 ಸ್ಟಾರ್ ಚಿಪ್ಸ್ ಪೂರ ಬತ್ತೊಂಡು ನನ್ನ ಒಂಜಿ ಟೈಮ್ ಪಾಸ್ ಆವಡ್ದೆ ಅಲ್ಲೇ ಕಾಂಡೆ ಮುಟ್ಟ ಅಂಚ ನನ್ನ ಒಂದು ತಿಂದದ ಅದು ಚೂಚು ಬೋಡೆ ಕಡಲೆ ಮತ್ತೆ ಮೂರು ಪೆಟ್ರೋಲ್ ಬಂಕ್ದಲ್ಲಿ ಉಂಟದಿರು ವಾಶ್ರೂಮ್ ಪಂಡದು ಕಾಲ್ ಕಮ್ಮಿ ಅಡ್ಡ ಒಂದು ಇದೆ ಇಂಚಲ್ಲ ಪೋಯ ರಿಲೀಫ್ ಆನ್ ಪೂರ ಬಲ್ತದ ಒಂಜಿ ಉಂಟಾಯಿ ಬೆಟ್ಟಿಗೆ ಪೂರ ಇಲ್ಲ ಚಳಿಗೆ ಜೋರದ ಬರ್ತೀನಿ ಪೂರ ಬಲ್ತದ ಪಡಿಕೆ ಹೋಯ್ತು ಇಂಬೆಗೆ ಈ ದಿನ ಪಡಿಕೆ ಬರ್ತೀನಿ ಇಂಬೆಲ್ಲ ಬಲ್ತಂದು ಇದೆ ನೋಡಿಗೆ ಪಡಿಕೆ ಆಂಡ್ ನಾನು ಒಂದು ಬರ್ತಾನೆ ಕುಡ್ಲಾಗಿ ಕುಡ್ಲಾಗಿ ರೀಚ್ ಆಗಿ ಇಡ್ಲಿ ವಡ ಬೇವು ಮೊಬೈಲ್ನ ಫೋಟೋ ಮೇಲೆ ತಿಂದ ಕಾಂಡೆ ಅಂಡು ತಿಂಗಳ ಚಾಪಡ ಬರ್ದಾನೆ ಇಡ್ಲಿ ವಡ ತಿಂದ ನನಗೆ 2 ಗಂಟೆದು ಮುಂಜಾನೆ ಎನ್ನ ಮೋನೆ ಪುರ ಕುಲ್ಲಗೆ ಪೋ ಕುಲ್ಲು ತುಲ್ಗನೆ ಆತು ಕುಲ್ಲೆ ತಲಕನೆ ಆತು ಎಂಚಿನ ಒರಿಜಿನಲ್ ಲಿಪ್ಸ್ಟಿಕ್ ಒಂದು ಮಾಡಿನ ಮರಕ್ಕೆ ಶೀತ ಆತು ನಾನು ಒಂದು 2 ಗಂಟೆದ ಜರ್ನಿ ಕಾಣೆ ಕೊಡ್ಲ ಸೇರುವ ಫೈನಲಿ ಇಲ್ಲಾಗ ರೀಚ್ ಆಯೆ ಇಲ್ಲಿ ಏತು ಬಣ್ಣಲ್ಲಿ ಇಲ್ಲೇ ನಮಕ್ ಇಲ್ಲಡು ಆಯ್ಲ ಕೋಲ್ ಔಟ್ ಸೈಡ್ ಆಪುಜಿ ಪಂಡ ರೂಮ್ ಉಡುಪುರ ನಮ್ಗೆ ಸರಿ ಆಪುಜತ ನಮ್ಗೆ ವೈಕ್ಲ ಸರಿ ಆಪುಜಿ ಬೊಕ್ಕ ಫುಡ್ ಲಂಚಿನ ನಮ್ಮ ಕುಡ್ಲದಲ್ಲ ಖಾರ ಪುಳಿ ಪುರ ದಾಲೆಜ್ಜಿ ಅಲ್ಪ ಚಪ್ಪೆ ಚಪ್ಪೆನೆ ಫುಡ್ಡುಲ ಚಪ್ಪೆ ಚಪ್ಪೆ ಸರಿ ಕಟ್ಟ ಒಂದಿಚ್ಚಾಂಡು ಎನ್ನ ಮಲ್ಲ ಮಗೆ ಬಂಡಿ ಹಬ್ಬ ಜೀವ ಬತ್ತಿಲ ಕಾಣಂದು ನಮ್ಮ ಇಲ್ಲಾಗ ಬನ್ನಾಗ ಅಂಚ ನಮ್ಮ ಇಲ್ಲಡಣ್ಣ ನಮ್ಗೆ ಖಾರ ಉಪ್ಪು ಪುಳಿ ಖಾರ ಪುರ ಫುಡ್ ಲಂಚಿನಿ ಅಂಡ ಮಲ್ಲೆಜ್ಜಿ ಒಂಜಿ ಮಸ್ತ್ ಒಂಜಿ ಖುಷಿತ ವಿಷಯ ಪಂಡ ಒಂಜಿ ಎನ್ನ ಒಂಜಿ ಬಾಬನ ತುಯ್ಯರ ಪೋಯತ ಅವೇ ಒಂಜಿ ಮಸ್ತ್ ಖುಷಿ ಪೂರೆಕ್ಲ ಅಡ್ಜಸ್ಟ್ ಆವಡ ಆಪುಂಡು ದಾದ ಮನ್ಪುಂಡು ಅಂಚ ಇಲ್ಲ ಒಂಜಿ ಬತ್ತದ ಒಂಜಿ ಜೀವ ಕಳೆ ಬತ್ತಿಲ್ಲ ಕಾಣು ಅಂಚೆ ನನ್ನ ಒಂಜಿ ಪೂತದ ಒಂಜಿ 3 ದಿನ ನೀರಿಜ್ಜ ಸುನ್ಕಾಯಿ ಕಟ್ಟದಿತ್ತು ಫಸ್ಟ್ ಒಂಜಿ ಬಾಲೆನು ತೂಯಿಲ ಕಣೆ ಅಲ್ತೊಂದು ಮತ್ತು ಫಸ್ಟ್ ದೈನಿ ತೂಯಿನಿ ನಾನು ದೈಕಿತ್ತೆ ನೀರು ಪೂರ ಪಾಡಿ ಎತ್ತಂತೆ ಫ್ರೆಶ್ ಆಂಡವು ದೈ ಅಂಚ ಐಕೋಸ್ಕರ ಎಂಕುಲು ಒವೇ ಒಂಜಿ ಪೆಟ್ಸ್ಲ ಸಾಂಕುಜಿ ಎಂಕುಲು ಪುಚ್ಚೆ ಹೊಡು ನಾಯಿ ಅಂತೆಲ್ಲ ಹೊಡಿಜ್ಜೆ ಅಪಾರ್ಟ್ಮೆಂಟ್ ನಾನು ಪುಚ್ಚೆ ಸಾಂಕೋಲಿ ಪುಚ್ಚೆ ಬೊಕ್ಕ ಬರ್ಡ್ಸ್ ಫಿಶ್ ಅವು ಪೂರ ಸಾಂಕುಜದೆ ಇಂಚೆನ ಔಟ್ ಆಫ್ ಸ್ಟೇಷನ್ ಪೋನಾಗ ಎಂಕ್ಲಿಗೆ ಮುಜಿ ದಿನ ಹಾಲ್ಟ್ ಆಂಡ ನಮ್ಮ ಸಾಂಕಿನ ಪೆಟ್ಸ್ ಪೂರ ಅವಲೆ ಸೈ ಹೊಡವ ಐಕೋಸ್ಕರ ಎಂಕುಲು ಪೆಟ್ಸ್ ಹೋಗ್ಲ
ಸಾಂಕುಜ ಡೈಲ್ ಅಂಚೆನೆ ತುಲೆ ಮೂಜಿ ದಿನ ಪೋತೀನಿ ಸುನ್ಕಾಯಿ ಕಟ್ಟದ್ರಿ ನೀರು ಪಾಡ್ದಂತೆ ಫ್ರೆಶ್ ಅಣ್ಣ ಅಂಚ. ಸೊ ಫ್ರೆಂಡ್ಸ್, ನಿಕ್ಲೆಗೆ ಇನ್ನಿತ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಕೊಚ್ಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೋಲ್ಮೆಲು ಇಂಚೆನೆ ನಿಕ್ಲ ಮಾತೆರ್ನಲ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.